ಅದೇ ಓ ಉಮೇಶ ವ್ಯಾಂದೆ ಓಲೆ ಮರ ಕರ್ಮದ నేను ಕೊನೊಚ್ಚೆ ಕೋರ್ಟುಗು. ಅಂದಿ 20 ನಿಮಿಷ నుంచి ಬರ್ಪೆ ಒಂದಿತ್ತಿ ನಲ್ಲ ತೋಜೆ ಪೆಟ್ರೋಲ್ ಬಾಟೆ ಉಂತಾಗತ್ತ ಟೈಮ್ ಆಯ್ಜ ನಲ್ಲ ಒಲ್ಲಿ ಸಾವ ಇರ್ಲ. ಛೆ, ಕೋರ್ಟ್ ಎದುರು ನಡ್ತೊಂಬ ಜಾಲಿಡ್ ಪಾತ್ರ ಪಾತ್ರ ಪೋನ ಕೋರ್ಟ್ ದಿಕ್ಕು ಜಾ. ಜಾಲ್ಡ್ ಬೇರೆ ಟ್ಯಾಬ್ಲು ಓಪಿ ನಮ್ಮ ಅಂದೆ ಸಾವು. ಕೋರ್ಟ್ ಓಪಿ ನೆನಪುಂಡು ನಿಂಕ್ ಮರಲ. ಏ ಮೋನೇನು ತೂ ತೂ ಸಾಕಾತನ ಮಾರ್ರೆ. ಏತ್ ಸಮಯ ಹಿಡ್ದು ಮಾರ ಏತ್ ಸಮಯ ಹಿಡ್ದು ಅದುವೇ ಮೋನೆ ನಿನ್ನ ಏತ್ ಸತಿ ಜೈಲು ಬರ್ಪ ಪಾಪ ಮಾರೆ ಮೊನ್ನೆ ಸೋಮವಾರದಾನಿ ಜೈಲು ಬಿಡ್ತು ಪೋನಾಗ ಟಾಟಾ ಮಲ್ತು ಹೋಯ್ನಿ ನಾ ಬರ್ಪುಜಿಂದು ಕೂಡ ಬುಧಾರ ಬೈದು ಇನಿ ಬೈದ ನಿನ್ನ ಇಂಚಿನ ಅವಸ್ಥೆ ಇಂಚಿನ ನಿನ್ನ. ಉದಾಹರಣೆ ಅವು ಇಲ್ಲದ ಗಲಾಟೆ. ದಾದ ಇಂಚಿನ ಕತೆ ಕತೆ. ಜಾಗ ಐಕ್ಯ ಮನೆ ಅಮ್ಮೇರ್ನಾಗ್ಲ ಆಸ್ತಿ ಮಲ್ಪಾರ ನಾಯ್ಕು ಉಮೇಶರೇ. ಆಸ್ತಿ ಮಲ್ತು. ಆಸ್ತಿ ಗಲಾಟೆ ಎನ್ನ ಫಲಾನ ಗಲಾಟೆ ಅವು ಅಂಕ್ ರೋಡ್ದ ಮೈತ ಹೆಂಗ್ ಕೊರೋಡು ಯಾನ್ ಜೋಜ ರೋಡ್ದ ಮೈ ಕಾಯಕ ಬುಡ್ಗೆ ಹೆಂಗ್ ಫಿರೋದ ಮೈನ್ ಬಂತಂದು ಯಾಂದ ಆಚೆ ಗಲಾಟೆ ಗಲಾಟೆ ಅವು ನಾಲ್ಕೈದು ಸರ್ತಿ ಯಾನ್ ಗಲಾಟೆ ಮುರ ಯಾನ್ವರ ಹಾಕುನು ಆಯವ್ರ ಹಾಕುನು ಮುರಳಿ ಹಿಂಗೆ ಸಾರಿ ಮಾಡ್ದಿ. ಹಾ. ಸಾರಿ ಮಾಡ್ದೆ ನಾನು ಕಂಪ್ಲೇಂಟ್ ಕೊಡ್ದೆ ಅವೆಲ್ಲ ಇತ್ತಿ ಕೋಡೆ ಜೊತೆ ಇತ್ತೆ ಜೈದಿನ ಅಡಿಗೆ ಸಾರಿ ಮಾಡ್ತೀನಿ ನಾನು. ಹಾಕದು. ಹಾಕದು ಯಾನೇ ಬರ್ತೀನಿ ಸ್ಟೇಷನ್ ಜೈಲಿಗೆ. ಇತ್ತೆ ಈ ನಿನ್ನಾತಿಗೆ ಬತ್ತಿ. ಎನ್ನತಿಗೆ ಯಾನ್ ಬೈದಿ? ಅರೆಸ್ಟ್ ಏರ್ಲ ಮಲ್ತಿನ. ಏರ್ಲ ಮಲ್ತಿನ. ಕಂಪ್ಲೇಂಟ್ ಕೊಡ್ತೀನಂತ. ಆಯ್ ಕಂಪ್ಲೇಂಟ್ ಕೊಡ್ತಿದ್ದೆ ಯಾನೇ ಬೈದೀನಿ. ಓಲ ಪ್ರಪಂಚಡು ಮಾರೆ. ಎಂಗ್ಲೆ ಉಪ್ಪದ್ರತ್ತ ಮಾರ್ರೆ. ದಾಯ ಬೈದಿನಿ ಕೇಂಜರ ನಿಕ್ಲಿ. ದಾಯ ಬೈದಿನಿ. ಇಜ್ನ ಇನಿ ಹಾಕು ಇಂಕ ರಾತ್ರಿ. ಆಯ್ ಸಬಾ ಸಂಜೆ ಮತ್ತೊಂದು. ತರಗರ್ಚು ಮಲ್ತಿದ್ದೆ ಕಿರುವೆ ನಾನು ಬೊಕ್ಕ ಉರಿಯಾಗ ಆಪುಣ ಯಾಕೆ ಪೂರ. ಸತ್ಯ ಬಂತು ಉಮೇಶ ಏರ್ಲ ಅಮ್ಮಲ್ಲು ಜೋಕ್ಲಿಗೆ ಆಸ್ತಿ ಮಲ್ತು ಏರಬಲ್ಲಿ ಬೋಂಡ ಕಲ್ಪಲಿ ಆಸ್ತಿ ಮಲ್ತು ಏರಬಲ್ಲಿ ಆಸ್ತಿ ಮಲ್ತಂದು ಇಂಚೇನೆ ಹಾಕಿದ್ದೀನಿ. ಹ್ಞೂ ಅಮ್ಮೇರ್ನ ಆಸ್ತಿಗೆ ಕಾಪಿ ಆಯ್ ಬೆನ್ಪುಜಿ ಹಾಂ ಉಂಡತ್ತ ಅಮ್ಮೇರ್ನ ಉಂಡತ್ತ ಅಂದು ಕರೆಕ್ಟ್ ರಾಜರ್ ಬಣ್ಣ. ಏರವು ನಿಕ್ಕು ಬಂಡ್ರೆ ಜವ್ ಎಂಗ್ಲೆ ಬಂಡ್ರೆ ಆಯನೆ ಬೊಚ್ಚ ದಿನ ಮಲ್ತು ಆಯನೆ ಬಂತೀನಿ. ಒಂದು ನಿಮಿಷ ಶರತ್. ನಮಸ್ಕಾರ ತರಣ. ಹಾಂ ಬಗ. ಮಗ. ಆಂಡ ಇಂತ ಆಂಡ. ಅಣ್ಣ ಅಣ್ಣ ಅದೇ ಅಣ್ಣ ಖಾಲಿ ಅನ್ಪುರ. ನನ್ನ ದೋಸ್ತಿ ಶರತ್ ಒಂದು. ದೋಸಿನ ಕುಲ್ಲೇನು. ಮಗ ತಾರಣ ಇರ್ದಾನೆ ಮೂಲು. ಅಕ್ಕ ಅಕ್ಕಂಚಲ್ಲಿ. ಹಾ ಸೌಖ್ಯ. ಹಾಂ ಜೋಕುಲು. ಹಾ ಹುಷಾರಿಲ್ಲ. ಮಗ ಬೈದೇನಾ? ಹಾ ಬತ್ತೀನಿ ಪಿತಾಡ್ರೆ. ಇನ್ನು ಅಣ್ಣ. ಕೇಂದ್ರ. ಹಾ ಹಾ ತಾರಣ ಇರ್ದಾನೆ ಮೂಲು ತಾರಣ. ಯಾನು ಮುಕ್ಲೇನು ಕೋಟ್ರು ಬಿಡ್ರೆ ಬೋಪಿನಿ. ಏನೇನಿಯಾ? ಏನೇನು ಕೋರ್ಟ್ ಬಿಡ್ತೀನಿ? ನಿಕ್ಲು ಕೋಟ್ರು ಗತ್ತ. ಒಂದು. ಅಂದ್ ಯಾನ್ ಬರಂದು ನಿಕ್ಲು ಬೋಪಾರ. ನಾನು ಎಂತ ಕೊಡಪೆ ಅಂತ ಜೈಲಿಗೆ. ಅಂದು ಮಾರ್ರೆ ಏನನ್ ಕೊಟ್ಟು ಬಿಡ್ತಾಂಡ ನಿಕ್ಲು ಕೋರ್ಟ್ಗೆ ಬರೋಚ ಏನನ್ ಬಿಡ್ಪಾರ ಮುಲ್ಲೆ. ಎಂಕುಲು ಕೋರ್ಟ್ ಬಂದ ನೀನು ಎಂಕುಲು ಕೊನಪಿನತ್ತ. ಅಂದು. ಬಕ ಎಂಕ್ಲು ನೀ ಕೊನಪಿನಿ. ಯಾನ್ ಭೋಜನ ನಿಕ್ಲು ಬರ್ಪಾರ ಮಾರ್ರೆ ನಿಕ್ಲು ಇಂಚಿನ ಮಾತಾಡು ರಾಜಾರೆ ಇದು ಯಾನ್ ಕೋರ್ಟ್ ಭೋಜನ ನಿಕ್ಲು ಬರ್ಪಾರ ಯಾನ್ ಭೋಜನ ಈ ಉಮೇಶ್ ಅಣ್ಣೆ ಬರ್ಪಾರ ಈ ಜಿಯಾನ್ ಬರೋಡತ್ತ ಮೇನ್ ಇತ್ತ ಮೇನ್ ಇರು ಮೇನ್ ಇರು ಆಲೋಚನೆ ಅಲ್ಪ್ಲಿ. ಮೇನಿ. ಹಾ ಯಾನೆ ಹಾ ಯಾನ್ ನಿಕ್ಲೇನು ಕೋರ್ಟ್ ಕೊನಪಿನಿ. ಮರಳು ಬರ್ತಾವೆ ಮಾರ ಛೇ. ಅತ್ತ. ಮಾರ್ರೆ. ನೀರು ಹೋಲೆ ಮಾರ್ರೆ ಅಂತಿ. ಬರ್ಪ ತಾರು. ಆ ವಾ ವಾ ವಾ. ಇಂಚಿನದ್ದು. ಕೇಂಡವನ್ ಕೇಂಡವನ್. ಆವ. ಹ್ಮ್ ಮೀನ್ ಬೈದನಾ? ಐತಂದೆ ಕಮ್ಮಿ ಮರೆಯಲ್ಲ. ಮರೆಯಲ್ಲತ್ತ ಬಾವೆ. ಬಾಳೆ ಉಲ್ಲೇರ ಇತ್ತ ಬುಲ್ಲೇರ ಬತ್ತೀರ್. ಆವ ಬರ್ಪೆ ಯಾನ್ ಮುಕ್ಲೇನು ಬಿಡ್ದು ಬರ್ಪೆ. ಬುಡ್ದು ಬರ್ತೀನಿ ನಾವುಲೇ ಜೈಲೇ ನನ್ನ ನನ್ನ ಪಿದೆ ಬತ್ತಲೆ ಜಾಗ್ರತೆ ಮಾರ್ಲೆ ಕೋಲೊಂಡಿಯ ಕೈಕ್ ಮಾಡಿಯ ಮಾಂಡ್ಯ ಸಮಾಧಾನ ನರಮನೆ. ಆತ್ ಬೇಗ ಜಾರ ದೀತಿಂದ ಆತ ಬೇಗ. ಮಾರ್ಲೆ ಲೆಕ್ಕ ಹೈ ನಿನ್ನ ಕೈಕ್ ಮಾಡಿಯ ಎನ್ನ ಕೈ ಕೊಡಿ ಪಾಡ್. ಈರ್ ಕೈಕ್ ವಾಡಿಯ ಪಂಡರು ರಾಜರೇ ಆಲೋಚನೆ ಮಲ್ಪಲೆ ಡೈಲಾಗ್ ಬಣ್ಣ ಪಂಚಜಾರ ಉಮೇಶರ ಎನ್ನ ಕೈಕ್ ಪಾಡಂದು. ಮಗ ದಾದೆ ಸರ್ ಈರ್ಲ ಕೈ ಒಡ್ಡದು ಕೊಡ್ತಾರೆ ಓರೆ ಏರ್ಲ ಕೈಕಿಯಾ. ಇಲ್ಲ ಕೈಕ್ ಮಾಡ್ರೆ. ಕೈಕ್ ಮಾಡ್ರೆ. ಎಪ್ಲೆ. ಕೆಂಪದಾಯ್ತು ಇರುವೆ. ಯಾನ್ ಬಲಿ ಪೂಜೆ ಅಣ್ಣ ಮುಂದೆ ಉಪ್ಪಾಡು ಮೂಲು ದುಣ್ಣುಂಡು ಉಪ್ಪಾಡು. ಏತ್ ಸಮಯ ಮಾರೆ ಏ ಮೋನೆ ಮಾರೆ ಇಂಗ್ಲೆ ಬೋರ್ ಆತು ಮಾರೆ ನಿನ್ನ ಮೋನೆ ತೂತ್ ತೂತ್ ತೂತು ಬೋರ್ ಆತು ಏ ಸರ್ತಿ ಕೋರ್ಟ್ ಬರ್ಪ ಅಲ್ತ ಮಗ ಜೈಲು ಹೋಪ ಕೂಡ ಇಲ್ಲ ಪಾಪ ಕೂಡ ಬರ್ಪ ಕೂಡ ಬರ್ಪ ಏತ್ ಸರ್ತಿ ಮಾರೆ ಒಂಜಿ ಮೋನೆ ಮಾಸ್ಕ್ ಬಾರ್ದು ಮಾಲ ಮಾರೆ ನಿನ್ನ ಮೋನೆ ತೂತ್ ತೂತು ಬಚ್ಚಿದ್ ಇಂಗ್ಲಿ. ನಿಜ ನಿಖಿಲ್ ನೆರೆವಲ್ಲಿ ಹಿಂಗೆ ಹಿಂಗೆ ಕೋರ್ಟ್ ಕೊನೊನಗ ಕಾನೂನು ಮುನ್ ಐಪಿಸಿ 107 ಸೆಕ್ಷನ್ 14 ಬರೀತಾನೆ. ಕೋರ್ಟ್ಗೆ ಕೊನಪಿನ ಪೊಲೀಸ್ ಕೈದಿಗೆ ಹಾಕ್ಯಾರವಲ್ಲಿ. ಅವನಿಗೆ ಗೊತ್ತು. ಆಕಣ 44 ಸೆಕ್ಷನ್ 24 ಉಂಡಾಯ್ತು ಸೆಕ್ಷನ್ ಉಂಡು 24 ಐಪಿಸಿ ಕಾಲಂ ಪ್ರಕಾರ ನೂತ್ತ ಎಲ್ಪೋಡು ನಿಕ್ಲೆಗ್ ಶಿಕ್ಷೆ ಆಪುಂಡು. ಕಲಾಂಪುರ ಓದೊಂದು ಬೈದಿನಿ ಸರ್. ಗೊತ್ತು. ಯಾನ್ ಪೋಯ್ ಸರ್ತಿ ಜೈಲ್ಡ್ ಉಪ್ಪುನಾಗ ಐನ್ ಪೂರ ಸೆಕ್ಷನ್ ತೂದೆ ಬೈದಿನಿ ಮಾತ. ಜೈಲು ಪುನಗ. ಹಾಂ. ಮಂಡ್ಯ ಸಮಾಧಾನ. ಎಂಕ್ಲೇ ಸಮತ ಗೊತ್ತು ಜವು. ಮೆಚ್ಚಾಪುನಿಯ ಮೋಣದ ಮೆಚ್ಚಾಪುನ. ಒಂದೊಂದು ಜ್ಯೂಸ್ ವರ್ಕನ. ನಿಮ್ ಕದ್ರಿ ಪಾರ್ಕ್ ಬೈದಿನ ಜ್ಯೂಸ್ ಬರ್ರ ಅಲ್ಲೇ. ನಿಮ್ಮ ಮಾನವೀಯತೆದ ಮಾನವೀಯತೆ ದೃಷ್ಟಿ ಪಾಪ ನಿಕ್ಲು ಭಂಗ ಬರ್ಪಾರು ನಿಕ್ಲೆಗ್ ರಾತ್ರಿ ಪಗಲ್ ಪೊಲೀಸ್ ಬಂಡ ನಿಕ್ಲು ಏತ್ತು ಭಂಗ ಬರ್ಪಾರು ಕೂಡ ನಿಕ್ಲೆ ಕಾಂಡೆ ಕೋರ್ಟ್ ಕೋರ್ಟ್ ಅವಲು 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 ಕಾಪೋಡು ಕೂಡ ರಾತ್ರಿ ಕುರ್ಸುದಿದ್ದು ಆ ಮಾರ್ಗದ ನಟ್ಟು ಕುಲ್ವಾರು ಭಂಗ ಅವು ಭಂಗ ಹೆಂಗ್ ಗೊತ್ತುಂಡು ನಿಕ್ಲ್ನ ಬರ್ಕನ. ಹಿಂಗೆ ಪಾರ್ಕ್ ಬರ್ತೀಯ ಈಗ ಬರ್ತೀಯ ಇಂಗ್ಲಿ ಬೇವೋಲ್ ಸೈತೆ ಮಾರೆ ಛೇ. ಮೂಡು ಬರಡು ಗೊತ್ತು ರಾಜರೇ, ವ್ಯಾನ್ ಬತ್ತನ ವೈಜಾತ? ಇಜ್ಜಿಯ. ಕೇನು ಬೇಜಾರನ್ ಬೇರೆ ಅಲ್ಲಿ ಇರ್ ಕಲಾವಿದ ಗೆತ್ತ ಅಂದ ಎಂಕ್ ಮುರಾನಿ ಉಮೇಶರ ಜೈಲ್ಡ್ ಆಯ್ ಬಾಚು ಡಬಲ್ ಮರ್ಡರ್ ಮಲ್ತೆತ್ತ. ಬಾಚುಲ ಎಲ್ಲ ಚೆಸ್ ಗೊಬ್ಬ ಅಂತ. ಚೆಸ್? ಈತು ಆರಾಮ ಜೀವನ ಮಾರೆ. ಜೈಲ್ಡ್. ಶಾ. ಯಾನ್ ಇಂಚ ಚಕ್ ದೀದು ಚಕ್ ದೀದು ಇಂಚ ತೂನಾಗ ಬಾಚುಲೆತ್ತೆ ನಾನು ಅಣ್ಣರೇ ತುಲೆಗೆ ಹೂವು ಸಪೂರದಯ ಪೋಪೆತ್ತ ಉದ್ದದೆ ಆಯ್ ಟೊಪಿದಿ ಒಂದು ಪೋಪೆ ತುಲಿ ಆಯ್ನೆ ಆಯನ ಪಿರಾವಡೋರು ಇಲ್ಲಿ ಆಯ್ ಉಮೇಶ್ ಎಂದು ಆಯ್ ಎದುರ್ದ ಎಂಜಿನ ರಾಜಿ ರಾಜಿ ಬಂದು ಆಯ್ ಆ ಟೊಪಿದಿ ಒಂದು ಪೋಪೆತ್ತ. ಇನ್ನು ಪಿರೋಡ್ ಲಿಪ್ಪು ನಿಂಚೆ ತಾಯಿ ಮೇಂದ ಲಿಪ್ಪು ನಿಂಚೆ. ಆಯ್ ರಡ್ಡು ಕೆರ್ತೀನಿ ಆಯ್ ಮೇ ಬಂದೆ ಬೊಕ್ಕ ಇರೇನು ಆರು ಮೇರು ಅನ್ಪೇರು. ಹ್ಮ್. ಯಾನ್ ಪಂಡೆ. ಇದಲ್ಲ. ಏರು ಆರೆ ಸಪುರದಾರೆ ಯಾನಂಚ ಬಂತೆ. ಅವಳು ಆಯ ಮೇಂದೆ ಪನ್ವೈ ನಂಬರೆ ಆಪಿ. ಯಾನು ರೆಸ್ಪೆಕ್ಟ್ ಯಾನ್ ಕರೆಕ್ಟ್. ರೆಸ್ಪೆಕ್ಟ್ ಉಪ್ಪಣ ಎದುರು ಮಾತ್ರ. ಎಂಕೆ ಎಂಕೆ ಕೆಲವು ಮಾತ್ರ ರೆಸ್ಪೆಕ್ಟ್ ಕೊರ್ಪುಜಿರು. ಜಿ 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 ಜಿ, ಎದುರು ಮಾತ್ರ ಬಿರೋಡ್ ಗೊತ್ತು ನಿಂಗೆ ನೆರ್ಪೈ ನೆರ್ಪ ಏನಾದ್ರು ಬಾಕಿ ದಿವಣ ಅಂದೆ. ಪನ್ನು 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 ಪನ್ನು. ಅಂಚ ಬಾಚು ಡಬಲ್ ಮರ್ಡರ್ ಬಾಚು ಬಂಡೆ ಅಲ್ಲ ಸಪುರದಯ ಪೋಪೆತ್ತ ಆಯ್ ತೂಯರ ಅಂಚಲ್ಲಿ ಆಯ್ ಬಾರಿ ಮಲ್ಲ ಕಾರ್ಬಾರ್ದೆ ಆಯ್ ಒಂದು ಆ ಕಲಾವಿದೆ ಮೇರೆ ತಾರನತೆರೆ ಆಯ್ ಮುರಣಿ ಮೂಲ ಕುಲಾಯ್ದಲ್ಪ ಮಾರ್ಗದ ಬರಿಟ್ಟು ಒಂಜಿ ಪದ್ಯ ಬಂಡಿ ರೋಡ್ ಸೈಡ್. ರೋಡ್ ಸೈಡ್ ಡೊಂಬರಾಟ ರೋಡ್ ಸೈಡ್ ಅಂದೆ. ಕುಲಾಯ್ದಲ್ಪ ಆರ್ಕೆಸ್ಟ್ರಾ ಅಂತ. ಆರ್ಕೆಸ್ಟ್ರಾ ಬಂದು ಮಾರೆ. ಹಾ. ಬಕ್ಕ ನೀನು ರೋಡ್ ಸೈಡ್ ರೋಡ್ ಸೈಡ್ ಆ, ರೋಡ್ ಸೈಡ್. ಭಾರಿ ಸ್ವರ ಏನು ಐದು ಬೊಕ್ಕ I ವರ್ಷಗರ ಏಸ ವಾಡ್ಬೇಕೈತ ಆರು ಬಣ್ಣಿ ಐನೇ ಬಣ್ಣಿ ಬಾಚಣ್ಣೆ ಬಣ್ಣಿ. ಮಾರನೇ ಮಿದನ್ನ. ಆ ಯಕ್ಷಗಾನ ಮಾತ ವೇಷ ಅಮೃತೇಶ್ವರ ನೆಟ್ಟು ಕಲಾಮಂಡಲಿ ಹೋಯ್ತ. ಯಕ್ಷಗಾನ ಮಾರ್ರೆ. ನಯನಾಡು ಇಂಜಿನ ನಯನಾಡು ಕಲಾಮಂಡಲಿ. ಛೇ, ಅಮೃತೇಶ್ವರ ಯಕ್ಷಗಾನ. ಅಮೃತೇಶ್ವರ ಯಕ್ಷಗಾನ ಮಂಡಲಿ. ಕಲಾವಿ- ಏಸ ಏಸ ಬರಬಾಡು ಕಾಮಿಡಿ ಮಲ್ ಮಲ್ಪಿ ಸಪ್ರದ ತುಯರ್ ಅಂಚೊಲ್ಲೆತ್ತ ಪೊಲೀಸ್ ಆಯ್ ಆಯ್ ಮಲ್ಲ ಕಾಮಿಡಿಯನ್ ಅಂದು ಮನುಷ್ಯರ ಬನ್ನಿ. ಮತ್ತೆ? ಹೆಂಗ ಅಪ್ಪ ಗೊತ್ತು ಓ ಏನೋ ನೀ ಈ ಸರ್ತಿ ಲೆತ ಮತ್ತೆ ಮರ ಹೆಂಗೆ ಗೊತ್ತಾದಜಿ ಹೆಂಗೋ ಭಾರಿ ಖುಷಿ ಉಂಟು. ಕಲಾವಿದೆ ಬಂದಾಗ ಕೂಡ ಪದ್ಯಲ ಪರಿಗೆ ಎಂಚಿನ ಉಮೇಶ್ ಅಣ್ಣೆಲ್ಲ ಭಾರಿ ಹಂಡೆ ಇಲ್ಲ ಅಲ್ಲ ಕಲಾವಿದೆಗೆ ಪೂರ ಕಾಮಿಡಿ ಮಾತ ಮಲ್ಪ. ನಂದು ಕೆಲವರವ್ರು ಮಲ್ಪಡ ಅಪ್ಪಣತ್ತ ಖಾಲಿ ಡ್ಯೂಟಿ ಮಾಡ್ತದೆ ಅಪ್ಪಣ ಎಸ್ ಪಿ ಇವರವ್ರು ಲೆತ್ತದ ಪನ್ಪೇರು. ಫಂಕ್ಷನ್ ಪೂರ ನಿಕುಲ್ ಪೂರ ಮಲ್ಪೋಡು. ಎಸ್ ಪಿ ಪನ್ಪಿನಿ. ಎಸ್ ಪಿ ಪನ್ಪಿನಿ. ಓಹೋ ಇನ್ನು ಎಗಡ ಏ ಉಮೇಶ ಆ, ನಿನ್ನ ಅವ ಸಪ್ರದ ಇದ್ದಾನಲ್ಲ ಯಾರವ ಇವ ಅವ ಯಾವ ಮುರುಘಾಸನವನ ಹೆಸರು ಬರೋದಿಲ್ಲ ಮಾರಾಯ ಆ, ರಾಜ ಆ ರಾಜ ಮತ್ತು ನೀನು ಆ? ಆರಂಚ ಪಂತಜೇರು ಈ ಪನ್ಪುಣಿ ಇತ್ತೆ ಈ ಪನ್ಪುಣಿ ಆರ್ ಪನ್ಪುಜೇರು ಎಕ್ಸ್ಪೆಕ್ಟ್ ಕೊರದೆ ಪಾತ್ರ. ಈ SP ಒಟ್ಟಾರೆ ಪಾತ್ರ ಜಾಗ್ರತೆ ಡಿಪಾರ್ಟ್ಮೆಂಟ್ ಒಂದು. ಮಲ್ಲ ಜನ ತಾನೆ ನಾನು ಅಂಚ. ಬಕ್ಕ. ಅಂಚ ಎಂಕ್ಲೆಗ್ ಎಂಕ್ಲ ಡ್ಯೂಟಿ ಮಾಡ್ತಂದು ಗುಲ್ನತ್ ಅಂಚ ಅವನೊಂಜಿ ಕೆಲವು ಒಂದು ಪೂರ ಮಲ್ಪಡ ಅಪ್ಪಣು. ಎಂಕ್ಲ ಅವನ ಕಲೆ ಉಂಡತ್ತ ಅವನ ತೊಡೆ ಅಪ್ಪಣು. ಕಲಾವಿದೆ. ಅಂಚ ಬನ್ನಿ. ಕಲಾವಿದೆ ಬಂದಾಗ ಮಾತಾಡ ಒಂಜಿ ಕಲಾವಿದ ಉಪ್ಪು. ಅಂಚ ಇಂಗ್ಲಿಷ್ ಡಿಪಾರ್ಟ್ಮೆಂಟ್ ಸುಮಾರು ಜನ ಡೇಟೆ ಕಲಾವಿದ. ದೈವದತ್ತವಾದ ಬೈದಿನ ಕಲೆ. ಕಲೆ, ಕಲೆ. ಐನು ನಮ್ಮ ಪ್ರದರ್ಶನ ಮಲ್ಪನೆಗೆ ದಾಲ ತಪ್ಪು ಡಿಪಾರ್ಟ್ಮೆಂಟ್ ಒಪ್ಪಾಡು ವೈಟ್ಲು ಒಪ್ಪಾಡು ಅದ ಆ, ಉಮೇಶ. ಅಂದ ಅಂದು ಆ ಬಕ. ಹಿಂಗೆ ಉಂಡೆ. ಉಮೇಶ. ಉಮೇಶ. ಸರಿ. ಉಮೇಶ ಅಣ್ಣ. ಅಂಚ ಬರೋಣ. ಆ, ಅಂಚ ಅದು ನಿಕಲ್ ಇರ್ವಿರ್ಲ ಇರ್ಲ ಎಲ್ಲೆಲ್ಲಿ ಸ್ಕಿಟ್ ಮಾತ ಮಲ್ಪರಿಗೆ ಕಾಸ್ತೆ ತಂದು ಕಾಸು ಕಾಸೆ ತಂದು. ಗೊತ್ತುಂಟು. ಇಲ್ಲ ಇಲ್ಲ. ಹೆಂಗ್ ಕಾಸು ಕೊಡ್ತೀರಿ? ಅದು ಹೆಂಗ ಆಯ್ ಬಾಚವಾಡ್ನಿ ಆಯ್ ಆಯನ ಸಂಭಾವನೆ ಗೆಂಡ ತಾರು ನಿಕ್ಕು ತರೆ ತಿರುಗು ಆಯ್ ಒಂಜೊಂಜಕ್ಕೆ ಕೇನ್ವೆ ಎಂಚ ಕವರ್ ಕವರ್ ಮತ ಕೇನ್ವೆಗೆ ಮಿ ರಾಜಿ ಆ ಜನ ಮಾಡ್ರದೆ ಡಬಲ್ ಮಾಡ್ರದೆ ಪನ್ಪಿನಿ ಆಯ್ ರಾಜಿ ಆಯ್ ಆಟೋ ಬೋಪೆ ನಾಟಕ ಬೋಪೆ ಸಿನಿಮಾ ಬೋಪೆ ದಾಲ ಕವರ್ ಕನಪೆ ಈ ಲೋಕದತ್ತು. ನಾಯ ಬಂದುಪ್ಪ ಇಂದು ಇನ್ನ ನಿನ್ ಗೊತ್ತಾಗ ನಿಂಗೆ. ಬಾಚು ಬನ್ನಿ. ಬಾಚತ್ತಿನ ಕರ್ಮ ನಿನ್ನ. Double border. ದೇವೊಲ್ಲೆ ಮಾರ್ರೆ ಮಾರ್ರೆ ದೇವೊಲ್ಲೆ. ಡಬಲ್ ಡಬಲ್ ಮರ್ಡರ್ದ ಬಾಚುಲ ಬಂಡಿ ಬಕ್ಕ ಲೀಲಾಕ್ಷಣ್ಣೆಲ್ಲ ಬಂಡಿ ರಿಂಕ್ ಕವರ್ ಕೊರ್ನ ಸರ್ ಆರು వాళ్ళు ಬೆಂದಿರ್ಬೋದು ఆయన ಗೆನ್ಪೇರು ಉಂಡು ಸರ್. ಎಂದ್ರಿರ್ಬೋದು. ಕಕ್ಕುಸ್ ಗೌಡೆಗೆ ಬೋದು ಗೆನ್ಪರ್ಗೆ ತಾಯಿ. ಯಾರು ಪಂಡಿ ನೀರು ಬಟ್ಟರೆ ಬಾತಿರು. ಏತ್ ಪಾಡ್ದಿರು. ಏತ್ ಪಾಡ್ದಿರು ಇಂಜಿನ? ಆವಡು ಒಂಜಿ ಕಲಾಕಾರರು ಏನನ್ನು ಕೋರ್ಟ್ ಕೊನೇರ ಬೈದಿರತ್ತ ವ್ಯಾನ್ ಉಂಡು ಬೈಜ. ಅವು ಇತ್ತೆ ಬರ್ಕೊಂಡಿತ್ತೆ. ಬೈಕಿ ಮಾರ್ರೆ. ಎಂಗ್ಲ ಐಕೆ. ಯಾನ್ ಅವನು ಒಂತೆ ಉಲ್ಲ ರೆಸ್ಟ್ ಯಾವ ಯಾವ ಈ ಪಾತ್ರೆ ಬಂದು ಸಾಕಂಡು. ಶೋ ರಾಮ ಪರಮಾತ್ಮ.